ಪಲ್ಲೆ ಅದು ಪಂಚಮಿ ದಿನತ್ತಾನೆ. ಪಂಚಮಿ ದಿನ ತಾನಿ ಬೊಡಿದ್ದಿಗೆ ಪಂಚಮಿ ಹಚ್ಚಾರೆ ತಿಂದು ಐಕ್ ಈ ಪಂಚಮಿ ಹತ್ತಿ ಯಾನ್ ಪಿದಾಯಿ ಗಂಜಿ ಅನ್ಪೋಯ್ ಗಂಜಿಯಾನಿ ದೀಪ ಅಂಡಾಲ್ ಬೊಡಿದ್ದಿ. ಯಾನು ಮೀನು ಹತ್ತಿರುವ ಪೆಂಡೆ ಗಾಲವಾಡಿಯರೆ ಪೋಯ್. ಮಲ್ಲ ಮಲ್ಲ ಮೀನು ದಿಕ್ಕೊಂಡು ಮೀನು ಸಿಕ್ಕದಪ್ಪ ಎಂಕೆ ಪಂಚಮಿ ಯಾನು ಮುಟ್ಟಾಯ ಮೀನು ಅಂಡಾಲು. ಅರೆ ಪೊಡದಿ ದೀತಾಲು. ಅತನಗ ನಾನು ಯಾಣಿ 3 ರೂಪಾಯಿ ಮೀನು ಅಂದೆ. ಮೀನು ಮೂರಿಗೆ ಮೂರು ಪೂರಾದ ಪುಣ್ಯ ಉಣುಪು ಬಿಡಿ ಚಾಲು ಬೈತಾರಿತ ಉಣುಪು ಮಲ್ಲ ಮಲ್ಲ ತುಂಡು ಅಂತಿ ಈ ಕಜ್ಪ ಅಂತೀವಿ. ನನ್ನ ಬೊಡದ್ದಿ ಉಣಂದೆ, ಬೊಡದ್ದಿ ಉಣಂದೆ ಯಾನು ಉಣಯೆ. ಪಂಡ ಮಣಿ ಜೆತ್ತಿ ಇಪ್ಪುನಗ ಅಂಬಿ ಪೊರ್ಲು ಪಾಪ ಬಚ್ಚಿದ ಬರ್ತದೆ ನಿಂದ್ರೆ ಆಗ್ತದೆ. ಮಲ್ಲ ಮೆಲ್ಲ ಲಕ್ಕಿ ಆగు ಲಕ್ಕಿ ಆಗು ಅಂಚಿಗೆ ಮಿತಿರಿ ಯಾರು ತೂದು ತಡುಪೈತು ಎದುರು ಅರಿ ಹೊಡಿಪುನ ತಡುಪೇರು ಗಣತ್ತಾರು నేను ಅಡ್ಡ తీయాలి నేను తడిపోయింది. దిక్కేళ్ళకి సూత కొల్లిస్తారు. ಫುಲ್ಲು ಮೆಣಕಾಯಿ ಮೆಣಕಾಯಿ ಒಂಜಿ ಬಟ್ ಅಲ್ಲಿ ನೀಕೆ ವಾಡಿಯಾలి ಕಜಿಪೊಲು ಪೊರ್ಲು ఉండాలి ఉండు ಪೂರ ಕಜಿಪು ಮುಗಿಂಡು ಮುಗಿ ಇದೆ కొంచెం ಕತೆ ಬನ್ನಿ ಅಂడాలి ಏಡ. ಕಡ್ಡನೆ. ಕಣ್ಣನ್ಯಾಗ ಅದಕ್ಕೆ ದಾನೆ ಬಂಡಿ ಕತೆ ಕತೆ ಕಾರ್ನ ಬೀರ್ನ ಬಿಕ್ರನ ಕೊಲ್ಲಿ ಮೆಣ್ಕಣ ತಡಪೆ ಅಡ್ಡಣ ಕೆತ್ತ ನೋಡು ಕೆತ್ತ ನೋಡು ಮಣ್ಪಂಜೆ ಫೋನ್. ಒಂದು ಕತೆನಾ? ಕತೆ. ಅಂಚಿನ. ಆಯ್ನ ಕತೆ. ಆಯ್ನ ಕತೆನಾ? ಆಯ್ನ. ಒಲ್ಪ ಯಾನತ್ತು ಯಾರ ಅಂಚ ಬಂತು. ಅಜ್ಜ ಕುಡೊಂಜಿ ಕತೆ ಪಲ್ಲೆ ತುಗ, ಕುಡೊಂಜಿ ಕತೆ ಪಲ್ಲೆ ಇಂದ ಅಜ್ಜ. ಅಜ್ಜನ ಕುಡೊಂಜಿ, ಅಜ್ಜ ಕುಡೊಂಜಿ ಪಲ್ಲೆ. ಕಾಲೆತ್ತ ಮನ್ಪಿ ಕಾಲೋಡು ಯಾನ್ ಸಾರುಡು ಮುರುಕುದು ಸೈತ್ಯತ್ತ ಅವ ನರ್ಗು ಬೆ ದೂಮೆ ತಿರುಗು ಬೆ ಕೊರಗು ಕೊರಗುನ ಜಂಬರು ಕೆಳಗದು ಬಾಡ್ಯರತ್ತ ಅವ ಬಾಲೆಲಿ ತಿನ್ನಕಲು ಜಾ ಧಾನ್ಯ ಒಂಜಿ ಬೇಲೆ ಮಲ್ಪದು ಸೋಪದು ಬಾಡ್ಯರತ್ತ ಅವ ಅವಳೆತ್ತಿ ಇರ್ಲಿನ ತಲ್ಪುಲೆ ಪಂಡ ಮಲ್ಪು ಇರಕಂಡ ಕೋಪ ಅತ್ತ ಅವ ಗರ್ಗೈ ರಾಮಗ್ ಉರ್ಗುಲಂಜಿ ಕಜಿಪು ಮರ್ಗೈ ಮಲ್ಪುನೆ ಸರಿ ಎತ್ತ ಮರ್ಮಲ್ ಒರ್ತಿ ತಿನಾಲ್ ಎರ್ಮೇದಲೆ ಕಾಲು ಒರ್ಮೇಲ ಕುರ್ತೇಲು ನಿರ್ಮಲ ದಾಲಜ್ಜಿ ಧರ್ಮದ ಉಣುಪು ತಿನ್ಪುಣೆ ಕರ್ಮನು ದಾನೆ ಪನ್ಪುಣೆ ಆಲ್ ಪಾಪ ಇರ್ಲು ಬೋರಿ ಕೊಲುಪು ಅಲ್ಪ ಬೊಲಿಪ್ಪು ಮುಟ್ಟ ಬುಲಿಪ್ಪೊಲತ್ತ ಅವ ಲಕ್ಕರೆ ತೀರ್ಜಿಲ್ಲಾವು ಕದಿಕೆಚ್ಚಿ ಮಾರುದು ಕೊದಿ ಕೊಜಿ ತೌತೆ ಮಳತ್ತೆ ಮದಕ್ಕಡಿ ಬಕ್ಕೆರೆ ಕುದಿಕೆರೆ ಸಾವುಡು ಬದುಕೆರೆ ಸಾದಿ ಜೀತೌತೆ ಅವ ಮರ್ಲು ಹೂವೆಲ್ಲಿಂದ ತೋರ್ಯ ನೀರು ದಿಕ್ಕನೆ ಬೊಕ್ಕಿಲು ಲಕ್ಕ ಲೆಕ್ಕತ್ತ ಅವ ಮರ್ಲುದ ಬೊಲ್ಲೋಗು ಪೊರ್ಲುದಕ್ಕೆ ಈ ಬೊಲ್ಲೋಗು ಪೋನಗ ಕರ್ಲ ತುಂಡಪ್ಪದೆ ಅತ್ತ. ಅವು ಪದ್ಯದ ಅರ್ಥದ ಅರ್ಥ ದುಂಬು ದಾಖಲು ಮಣ್ತಲ್ಲ ಕತ್ತೆ ಬಾಳೆಲು ಬೇರೆ ಬೇರೆ ದಾಲ ಬೇರೆ ಅಂತ ಇದ್ದೀರಿ. ಅಪ್ಪ ಮಣ್ತೇನೆ ತಿಂತೀನಿ, ಅಪ್ಪ ಮಣ್ಣು ಕರ್ಮಣೆ తెತ್ತೀನಿ. ಜವನ ಬೇರೆ ಬೇರೆ ಮಣ್ಣು ಅವಳಿ ಬುಡ್ಡ ಹಾಕಿ ತಳಿಪುಳ್ಳ ಮನ್ಪುಳ್ಳ ಕೋಪ ಕೋಪ ಅತ್ತ. ಜೋಕುಲು ಬಂದು ಗರ್ಗೈ ರಾಮೆ ಅವರು ಗರ್ಗೈ ರಾಮೆ ತಿರ್ಗಿ ಹೊರಗೆ ಬಂದದವು. ಅಟ್ಲ ಬೇಲಾಡಿ ಪೆರಜ್ಜಿ ನರ್ಗಿ ಬೇದುಮ್ಮಿ ತಿರ್ಗಿ ಬೇಕು ಹೊರಗೆ ಕೊರಗು ಜಂಬರು ಕೆಡಗು ಬಾಡಿ ಅತ್ತ. ಬೇಡ ಬೆನ್ನ ಪದ್ಯ ಸುಗಿಯೋದು ಆಗ್ತದೆ ನಾನು. ಎಡ್ಡೆ ಆತನ ತಜ್ಜನ್ನ ಸೂಪರ್ಸ್.